ಯಾಸೆ ಇಡಿತ್ತೆಲ್ಲ ಒಂದು ಇಡ್ಲಿ ಚಟ್ನಿ ಇದೇ ಮಲ್ತದ ಏರಾಂಡಲ ಮರ್ದು ಪನ್ನೆ ಪೊರ್ತು ಕಂತಿನಾಗ ದಸಲ್ ಮೇಲೆ ಮಾತಿರಗ್ಲ ಪೊರ್ತು ಕಂತಿನಂತೆ ಪೊರ್ತು ಜಾಸ್ತಿ ಆಂಡ್ ಕತ್ತಲ್ಲ ಆಂಡ್ ಗಂಟೆ ಏಳು ಕಾಲ ಆಂಡ್ ಕಜಿಪುಗು ಕಡ್ಲೆ ಬೇಯ್ಪಾದಿತ್ತು ಎಂಕುಲಿನಿ ಬನ್ನಾಗನೆ ಕರೆಂಟ್ ಇಜ್ಜಿ ಪಂಡ ಎಂಕ್ಲೆಗ್ ಲೈನ್ ಇಜ್ಜಿ ತೋಜುಡು ಟಿ ವಿ ಕೇಬಲ್ ಪೂರ ಉಂಡು ಅಂಚ ಎಂಕ್ ಮಂಡೆ ಪೂಜೆ ಅನ್ ಬರು ಪಂದು ಕಡ್ಲೆ ಬೇಯ್ಪಾದಿತ್ತು ತೈಕ್ ಮಸಾಲೆ ಮನ್ಪೆರೆ ಕರೆಂಟ್ ಇಜ್ಜಿ ಕಿಚನ್ಗೆ ಯು ಪಿ ಎಸ್ ಕನೆಕ್ಷನ್ ಇಜ್ಜಿ ಆಲ್ರೆಡಿ ಮಿಕ್ಸಿಗೆ ಅಂತದು ಗ್ರೈಂಡ್ ಮನ್ಪುಡು ಆಂಡಲ್ಲ ಅವು ಸರಿಯಿಂದ ಆಪುಚ್ಚಿ ಪೊಡಿ ಆಪುಚ್ಚಿ ಮಿಕ್ಸಿಡ್ ಕಡ್ಲೆನೆ ತಿನ್ಪಾರ ಉಪ್ಪು ಬಾರ್ದ ಮನೋಲಿ ನಾನು ಆಸೆ ಇತ್ತ ಕಡಲೆ ಮನೇಲಿ ಸುಕ್ಕ ಡ್ರೈ ಮನ್ಪುಡು ಸ್ಟಿಕ್ಕರ್ ಚೂರು ಮಲ್ಲ ಆತು ನಂದು ಕಂದಿನ ಒಂದು ಕೊಡೆ ಆಲ್ತು ಕಂದಿನ ಎಕ್ಸಿಬಿಷನ್ ಕಂದಿನ ಸ್ಟಿಕ್ಕರ್ ಇಜ್ಜನು ಪೂರ ಖಾಲಿ ಆದಿತ್ತು ಕಲೋತ್ಸವ ಪೊಳಲಿಗೆ ಪೋಡು ಅರ್ದು ಪೊಳಲಿಗೆ ಪೋತಲಿ ರಗಾಲೆಜ್ಜನ್ ಬಾರಿ ಆಸೆ ಎತ್ತನು ಪೊಳಲಿಗೆ ಪೋಯರೆ ಮುಕ್ಕಲು ಕಡ್ಜನ ಉದಾಸೀನ ಮಂತೇನು ಬೇರೆ ಗೊಂಜಿ ಪೋಯರೆತ್ತನು ಬೀಸ್ ರೋಡ್ ಮುಟ್ಟ ಆಯ್ತಾ ಕಜ್ಜನ ಕಟ್ಟೆಬೋದು ಗೊತ್ತಿರು ಹಾಂ ಅಲ್ಲೇ ಮಾಮ ಕರೆಂಟ್ ಇಜ್ಜಿದ ಅದಕ್ಕೆ ಏನಿಲ್ಲ ಅರಗೆ ನೀರು ಇಜ್ಜಿ ವಾರಂಟ್ ವೈಜಿ ಯಾಕಡೆ 5 ಗಂಟೆಗೆ ಬಣ್ಣಾನೆ ಇಜ್ಜಲ್ಲ ನಾನು ಕಡ್ಲೆ ವೈಪದು ಇದು ಕಾತೊಂದುಲ್ಲ ಅರೆಪು ಕಡೆಯರೆ ಅವಳು ನೀರುಂಡೆ ಸುಮಾರು ಸಮಯ ನಿಜ ಪೈಪುಡುಂಟಾ ಕಡ್ಲೆ ಸುಕ್ಕ ಬೋದೆ ಎಂಕು ಕಡ್ಲೆ ಬೋದೆ ಅಲ್ಲಿ ಪುಡಿ ಪೊಡಿಪಾರ್ದು ಮಾಡ್ತಿದ್ದಾನೆ ಕರೆಂಟ್ ಬರ್ಪುನ ತೋಜ್ಜಿ ಇತ್ತೆ ನಾನು ಹಾಲಿಗೆ ಮಿಕ್ಸಿ ಕೊಡುವಂತೆ ಕಡೆಯೊಡ ಕಡ್ಲೆ ಬೇಯ್ಪಾದು ಕಡ್ಲೆ ಚೌಲಿ ಆದ ಕಡ್ಲೆನ್ ಬೇಯ್ಪಾದು ಇತ್ತೆ ಉಪ್ಪು ಪಾರ್ದು ಮನೋಲಿಲ್ಲ ಪಾರ್ದು ಬೇಯ್ಯರದಿಯ ಇತ್ತದಕ್ಕೆ ಸಾಮಾನು ಪಾಡ್ಗ ಇತ್ತೆ ಮೂಲು ಸಾಮಾನು ರೆಡಿ ಮಲ್ಪುಗ 1 ಸ್ಪೂನ್ ಕಡಲೆಬೇಳೆ 1 ಸ್ಪೂನ್ ಉರ್ದಿನ ಬೇಳೆ ಅಂಚೆನೆ 1 ಸ್ಪೂನ್ ಜೀರಿಗೆ 1 ಚೂರು ಕರಿಬೇವು ಅಂಚೆನೆ ಆಜಿ ಉದ್ದ ಮುಂಚಿ ಆಜಿ ಕುದ್ದೆ ಮುಂಚಿ ಬೊಕೊಂಜಿ ಚೂರು ಹುಳಿ ಒಂಚೂರು ಅವೇನು ನೀರು ಮೈತದಿ ಇದೊಂಚೂರು ಬೊದಲರದೀಕ ಬೊಕ್ಕ ಒಂಜಿ ಅಂದತ್ತ ಪಂದು ಒಂಜಿ ಚೂರು ಒಂಜಿ 1/4 ಸ್ಪೂನ್ ಒಂಜಿ 4 ಇಟ್ಟು ಮೆತ್ತೆ ಆಯ್ತು ಬೊಕ್ಕ ಚೂರು ಮಂಜಲ್ ಬೊಕ್ಕ ಕಡೆನಗ ಪಾಡ್ಗ ಒಂಜಿ 1/4 ಸ್ಪೂನ್ ಇದನ್ನೇನು ಪೂರ ಫ್ರೈ ಮಲ್ತ ನೋಡು ಈತೇನು ಮೊದಲೇನು ಪೂರ ಬೆಚ್ಚಾಗ ಪಾಡ್ಗ ಇದನ್ನು ಚೂರು ಒಂಥರ ಕಾಯಿನಾಗ ಪರ ಹಾಕ್ತೀನಿ ಆತೇಟ ಫ್ರೈ ಮಾಡ್ತೀವಿ ನೋಡಿ ಇದಕ್ಕೆ ನೀರುಳ್ಳಿ ಬೆಳ್ಳುಳ್ಳಿ ಕೂಡ ದಾಲ ಪಾಡ್ರೆ ಪರ ಸೌಂಡ್ಗೆ ಏನೊಂದು ಈ ತನಕ ಗ್ಯಾಸ್ ಆಫ್ ಚೌಲಿ ಆಗೋದು
నేను కూడా మిక్ಸಿ ಜಾರಿಗೆ ಪಾಡೋಣ. ಇತ್ತೆ ಅರ್ಧ ಸ್ಪೂನ್ ಮಂಜಲ್ಲ ಪಾರ್ದಿಂದನೆ പൊടി ಮಂತನೆ ಇತ್ತೆ ಮೂಲು ಈತ ಪೊಡಿ ಆತುಂಡು ಒಂದು ಇತ್ತೆ ಮುನ್ನೆ ಕೊಂಜಿ ಐನಾಜಿ ಸ್ಪೂನ್ ದಾತ್ ತಾರೈ ಪಾಡ್ದು ಕೂಡ ಪೊಡಿ ಮಲ್ತುಂಡು. ಇತ್ತೆ ಮೂಲು ಪೊಡಿ ಆತುಂಡು ಪೂರ ನಾನಂದೆ ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಂಡು. ಮೂಲು ಎಣ್ಣೆ ಒಂಚೂರು ಜಾಸ್ತಿಯೇ ಪಾಡೋಣ, ಚೂರು ಸಾಸಿವೆ, ಮೂಲು ಸಾಸಿವೆ ಕೂಡ ನಾಗೊಂದು ಅರ್ಧ ಸ್ಪೂನು ಉದ್ದಿನ ಬೇಳೆ, ಅಂಚನೊಂದು ಅರ್ಧ ಸ್ಪೂನ್ ಕಡಲೆಬೇಳೆ, ಬೊಕೊಂಚೂರು ಕರಿಬೇವು ಬೇಯಿಸಿಟ್ಟು ಪೂರ ಪಾಡ್ದು ಒಂಚೂರು ಫ್ರೈ ಮಾಡ್ಬೋದು. ಇದೊಂದು ಫ್ರೈ ಆನಾಗ ಒಂಚೂರು ಇಂಗು ಮತ್ತು ಈ ನಮ್ಮ ಪೊಡಿ ಮಲ್ತಿಟ್ಟಿನ ಮಸಾಲೆ ಮಸಾಲೆನ ಪಾಡ್ದು ಶೋಕು ಒಂಟೆ ಕೊಟ್ಟು ಇಂಚೆನ ಆಯಿಲ್ ಒಂಚೂರು ಫ್ರೈ ಮಾಡ್ತಾ ನೋಡಿ. ಮಸಾಲೆ ಫ್ರೈ ಆಯ್ನೆ ಬೇಯ್ಪಾದಿಟ್ಟಿನ ಕಡಲೆಲ್ಲ ಮಣ್ಣೆಲ್ಲ ಮಾಡಿ ಇತ್ತೆ ಈ ಒಂದು ಪುಳಿ ರೀತಿನ ನೀರೆಲ್ಲ ಹಾಡ್ದು ಮಿಕ್ಸ್ ಮಾಡಿ ಇಂಚೆನೆ ಒಂತೆ ಕೊಟ್ಟು ಗ್ಯಾಸ್ ಸ್ಲೋಗಿ ಇದೊಂತೆ ಕೊಡ್ತವೆ ನಡೆಗೆ ಕೊದಿಪೆರ ಬಿಡು. ಮಸಾಲೆ ದೊಟ್ಟಿಗೆ ಒಂಚೂರು ದಾಯ ಉಪ್ಪು ಪೂರ ಕಡಲೆ ಮನೋದಿ ಬೇಯಿನಾಗನೆ ಕುಕ್ಕರ್ಗೆ ಪಾಡ್ದೆ ಅವೇನು ಪೂರ ಪಂಡಿನಿ ಮಾತ್ರ ತೋಷ್ಪದಿಜ್ಜಿ ಸುರು ಕಡಲೆ ಬೇಯ್ಪಾದ ಬೊಕ್ಕ ಮನೋಲಿನ ಪಾಡ್ದಿನಿ. ನಮ್ಮ ಮೂಲು ಕಡಲೆ ಮನೋಲಿ ಸುಕ್ಕ ರೆಡಿ ಆಗ್ತದೆ. ಫಂಕ್ಷನ್ ಪೂರ ಇಂಚು ಒಪ್ಪುಂಡು ಅಂಚೆನೆ ಆಗ್ತದೆ ಪೂರ ಮಂತು ತುಲಿ ತುಲಿ ಕಡಲೆ ಮನೋಲಿ ಸುಕ್ಕ. ಎನ್ನ ಆಟಿಲ್ಲ ಕೊನೆದ ಬೇಲೆಲ್ಲ ಆತುಜಿ ಇಡ್ಲಿ ಮಲ್ಪುಗ ಪಂದ್ ಅರಿ ಪಾಡ್ದಿತ್ತೆ ಕರೆಂಟ್ ಇಜ್ಜಿ ದಾದ ಮನ್ಪುನು ಫ್ರಿಡ್ಜ್ ಹಿಡ್ದು ಪುಲಕಲ ಇಜ್ಜಿ ಅರಿ ಉರ್ದು ಪುರ ದಾದ ಪಂಡ ಫ್ರಿಡ್ಜ್ಲ ಆಲಕ್ಕ ಚೌಲಿ ಅವನ ವೈದಂಡು ಪೂರ ನೀರು ಜರ್ಕೊಂಡು ದಾದ ಮಲ್ಪುನುಂದು ಗೊತ್ತಾಗ್ತದೆ ಯಾಸೆ ಎಡಿತ್ತೆಲ್ಲ ಒಂದು ಇಡ್ಲಿ ಚಟ್ನಿ ತಿನ್ಕಾನ ಅದೇ ಯಜಮಾನ್ರೆ ದಾದ ಮಲ್ಪುನು ಚಾಕು ಒನಸ ಹಾಕೊಂಡು ಸಿಂಕ್ಡು ಬಾಜನ ರಾಸಿಂಡು ನನ್ನ ಬಾಜನ ತೆಕ್ಕದು ಜಪ್ಪುನು ಕರೆಂಟ್ ಇಜ್ಜಿನ ಕೊಡು ಬೇರೆ ಜಪ್ಪುಲಿ ಬೇಲೆ ಪ್ರದಾಲ ಇಜ್ಜಿ ಜನ ಬೇಲೆ ಉಂಡು ಏನ್ ನೋಡುದು ನೋಡುದು ಇದೇ ಗಾನ ಗಿಫ್ಟ್ ನಂದು ಜತ ನಿಮ್ಮ ಅಕ್ಕರು ನಾನು ಏಪದ ಶನಿವಾರದ ಟಿಫಿನ್ ಶನಿವಾರದ ಶುಕ್ರವಾರದ ಏಪ ಶನಿವಾರದ ಗೋಡೆ ಬಯ್ಯ ಶನಿವಾರದ ಟಿಫಿನ್ ನಾನು ಕೋಡೆ ಬಯ್ಯ ತೆಕ್ತೀನಿ ಬ್ಯಾಗ್ ಇದ್ದು ನೆನಪೇಜ್ಜಿ ದಾದನ ಕೋಡೆ ಬಯ್ಯ ನೆನಪಾಣ ಅಂಚೆ ತೆಕ್ತೀನಿ ಇನ್ನು ಮನದಲ್ಲಿ ನಿತ್ಯ ಬಯ್ಯವರದಾಯಿರ್ತೀನಿ ಎಲ್ಲ ಕಾಂಡೆನೆ ತೆಗೆದು ನಿಂಗೆ ಎಡ್ಡ ಪರಿಮಾಣ ಕಾಲಿಗೆ ಉಪ್ಪು ಗೊತ್ತಿಲ್ಲ ಯಾವುದು ಕಡ್ಲೆ ಮನಲ್ಲಿ ನಿಕ್ಕು ಎಂಚ ಮಲ್ಪುವರದ್ದು ಪನ್ಲೆ
ಬೊಕ್ಕ ಇಂಚೆನೆ ಮನ್ಪು ನಾಡ ಕಮೆಂಟ್ ಮಂತ್ಲೆ ಇಂಚ ಮಲ್ಪು ನತ್ತು ನಾಡ ಅವರ ಇಂಚ ಮಂತು ತೂಲೆ ಹಿಂಗ ಕಡ್ಲೆ ತಿನ್ನ ಜಾಗತ್ತೆ ಬೊಕ್ಕ ಕಡ್ಲೆ ಬರಲಿ ಕಜಿಪದಲ್ಲಿ ಚೂರು ಉಂಟು ಒಲಸ್ ಬರ್ತನೆ ಅವನು ಪದ್ರೆ ಗಂಟೆ ಊಟ ಎಚ್ಚರಿಕೆ ಬೊಕ್ಕ ದಯಗು ಹತ್ತು ಕಡ್ಲೆ ಬಂಜಿ ಗಟ್ಟಿ ಆಗ ನಂಗೆ ಭಾರಿ ಶೆಕೆ ಇಂಕ್ಲೆಂಡ್ರೆ ಕುಲ್ಲರ ಹಾಕುಜಿ ಅದೇ ಲೈನ್ ಮ್ಯಾನ್ಗೆ ಕಾಲ್ ಮಂತಿರು ಬೈಯಾರ್ ದಿಂಚಿ ಕಾಲ್ ಮಂತಿರು ಇದ್ನೇಟ ಮುಟ್ಟುಡುಗುಲು ಒಂದು ಕಾತೊಂತೀರು ಲೈನ್ ಮ್ಯಾನ್ ಬರ್ಪೇರು ಯಾರು ಬರ್ಪನ ತುಜ್ಜಿ ಎಂಗ್ಲೆ ಮರಿಯಲ್ಲ ಕಂಡು ಈ ಪ್ರಾಬ್ಲಮ್ ಏಪಲ್ ಉಂಡು ಎಂಗ್ಲೆ ರಡ್ಡು ದಿನ ಕೊರ ಲೈನ್ ಮ್ಯಾನ್ ಎಲ್ಲ ಎప్పుడు ಆವಡಾಕೊಂಡು ಅಂಡ್ ಇನಿ ದಾಯಿ ಇಂಚ ಅನ್ಬೋದು ಜಂಕ್ಲೆಗೆ ಮಾತ್ರ ಇಜ್ಜಿ ಬೊಕ್ಕ ಕೆಲವು ಪೂರ ಲೈನ್ ಗುಂಡು ಕರೆಂಟ್ ಎಂಗ್ಲೆ ಮಾತ್ರ ಜಂಗುಲ್ ಕೇಬಲ್ ಇಜ್ಜಿ ಪಂದೆಂದಿತ್ತು ನಾ ಕೇಬಲ್ ಉಂಡು ಆಲೆ ಕೂಡ ಕರೆಂಟ್ ಉಂಡು ಇಂಕ್ಲೆ ಮಾತ್ರ ಇಜ್ಜಿ ದಾದ ಫಾಲ್ಟ್ ಎಂದು ಗೊತ್ತಾಗುಜಿ ಅದೇ ಲೈನ್ ಮ್ಯಾನ್ಗೆ ಕೂಡ ಬಂತಿದ್ದಾರ ಬೇರೆ ಕಡೆ ಬನ್ನಾಗ ಅಲ್ಪ ಕುಲೋಂದಿತ್ತಿರು ಬೇರೆಗೆ ಆಪಾಗ ಲೆಕ್ಕ ಬಾಡಿಯದು ಕರೆಂಟ್ ಮಕ್ಳು ದಾಲ ಬೇಲೆ ಇದ್ದಿತ್ತು ಕುಲೋಂದಿರಂದು ಒಲ್ಲ ದಾಲ ಆತು ಜಪಂಡ್ ನಮ್ಮನೆ ಫಾಲ್ಟ್ ಆ ಎಂಕ್ ನಿಕ್ಲಾಡೊಂಜಿ ಕೇನೇರುಂಡು ದಾದ ಪಂಡ ಎಂಕ ಒಂದು ನಿಮಿಷ ತೋಚ್ಪೋವೆ ಓ ಮಿತ್ತರು ತೋಜುನೆ ಉಂಡು ತೋಜುಲ ಎಂಗಲಿಲ್ಲಾಡು ಪಲ್ಲಿದೊಂಜಿ ರಾಸಿ ಉಂಡು ರೂಮ್ ಉಡು ಪೂರ ಗಲೀಜು ನೇರು ದುಂಬುಲ ಅನ್ಕೆ ಎಂಗಲಿಲ್ಲಾಡು ಮುಜೆ ಜನ ಉಪ್ಪು ನತ್ತು ಬಂದು ದಯಪಂಡ ಲೆಕ್ಕ ಕೌಂಟ್ಲೆಸ್ ಪಲ್ಲಿ ಉಂಡು ಏರೆಗಾಡಲ ಗೊತ್ತಿತ್ತು ನೈಕೊಂಜಿ ಮರ್ದು ಪಲ್ಲೆ ಎಂಗು ಸುಮಾರು ಮರ್ದು ಮಾತ ಪಂಡರು ಬಾರೆ ಕೈಕು ನೆಕ್ಕು ಪೂರ ಈ ಪಲ್ಲಿಗೊಂಜಿ ದಯ ಮಲ್ತದ ಏರಾಡಲ ಮರ್ದು ಪಲ್ಲೆ ಎಂಕಿ ಪಲ್ಲಿಡು ಕೊಡಿದು ಪೋಂಡು ಯಾನು ಗೋಡೆ ಪೂರ ಗಲೀಜು ಹಾಕೊಂಡು ಬೊಕ್ಕ ಆಯ್ತಾಗಿ ಸೌಂಡ್ ಕೂಡ ಪೆಟ್ಟು ಮಲ್ತು ನಾವು ಸೌಂಡ್ ಕಟ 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 ಬೋ ಇರಿಟೇಷನ್ ಆಪು ನೆಂಕ್ ಬೊಕ ಅವೆನ್ ತೂನಗ ನಿಂಗೆ ಡಿಸ್ಗಸ್ಟಿಂಗ್ ಆಯ್ತಾ ಮೇಯ್ಪುರ ತೂನಗ ಮನ್ಪುನ ತೂಲಗೆ ಅವಳು ಚುನ ಅವಳು ತೂಲ ಅವು ನೀ ರಟ್ಟನ ನಿನ್ನ ಮೇಲಿಗೆ ಬುಡು ಇಂಚ ಜೈದೆ ರಟ್ಟನ ಮೇಲಿಗೆ ಅಂದು ಪಲ್ಲಿನಂತೂ ಕಲ್ತಿರ್ಗನ ಪಲ್ಲಿನ ಇನಿ ನಿಕಲ್ನ ಪಂಡ ಪೂರ ಹತ್ತು ಕೆಲವೇರ್ನ ಕ್ವೆಶ್ಚನ್ಗೆ ಆನ್ಸರ್ ಕೊರ್ಕ ಪಂದಿನಿ ಡಿಸೈಡ್ ಮುರಾಣಿಡ್ ದಿಂಚಿ ಮಂದೆ ಅಂಡ ಕೆಲವು ವ್ಲಾಗ್ಡ್ ಅವು ಅವೇ ಟಾಪಿಕ್ ದೆಪ್ಪೆರಾಪು ಜಂಚ ಈತು ಡಿಲ್ಯಾಂಡ್ ಆಲ್ಮೋಸ್ಟ್ ಅದು ಹೆಚ್ಚ ಒಂಜಿ ಡೈಲಿ ಇಜ್ಜಿ ಬಟ್ ಒಂಜಿ ರಡ್ಡು ದಿನ ಕೊರಾಂಡಲ ಒಂಜಿ ರಡ್ಡು ಕಮೆಂಟ್ ಅತನ ಒಂಜಿ ಕಮೆಂಟ್ ಅವು ಉಪ್ಪುಂಡೆ ಸೊ ಇನಿ ಪನ್ಕ ಪಂದ್ ಹೈಕ್ ಒಂಜಿ ಆನ್ಸರ್ ದಾಯ್ ಮಾತೇರ್ನಲ್ಲ ಪಂಡ ಕೆಲವರಿಗೆ ನಾನು ವ್ಲಾಗ್ ಸ್ಟಾರ್ಟ್ ಮಂತಿನಿಡ್ದಿಂಚಿ ಚಾನಲ್ ಸ್ಟಾರ್ಟ್ ಮಲ್ತಿನಿಡ್ದಿಂಚಿ ತೂಪಿನಕ್ಲೆ ಗೊತ್ತುಂಡು ಯಾನ್ ಲೈವ್ ಬನ್ನಾಗೆ ತೋಸಲ್ಲ ಪಂತೆ ಬಟ್ ರೀಸೆಂಟ್ ಆದ ಪೂರ ಸಬ್ಸ್ಕ್ರೈಬರ್ ಆಯ್ನಕ್ಲೆ ಪೂರ ಗೊತ್ತುಪ್ಪೆರೆ ಮನಸ್ ಮಂತನ ಗೊತ್ತಾಪುಂದೆ ಪಂಡ ಯಾನ್ ಕೆಲವು ಮಿಡ್ಲು ಪನೊಂದಿಪ್ಪೆ ಅಂಡ ಸ್ಕಿಪ್ ಮಂತ್ ತೂಪಿನಕ್ಲೆ ಗೊತ್ತಾಪುಜಿ ಬೊಕ್ಕ ಅವೇ ಕಮೆಂಟ್ ಇರೆದಾದ ಜಾಬ್ ಇರೆಗು ಇರು ಓಲು ಬೇಲೆ ಪೋಪುನ ಅಕ್ಕ ಬೇಲೆ ಪೋಪಾರ ಇಂದು ಕ್ವಶನ್ ಯಾನೈಕ್ ಕಮೆಂಟೆಡ್ ಆನ್ಸರ್ ಫಸ್ಟ್ ಕೊರೊಂದು ಇತ್ತೇನ ಆನ್ಸರ್ ಬಟ್ ಇತ್ತೇನ ಕೊರ್ನ ಆನ್ಸರ್ ಎಲ್ಲ ಪೂರ ಡಿಲೀಟ್ ಮಾಡ್ದಂದು ಬರ್ತೆ ನೇರೆಗ್ಲ ಆನ್ಸರ್ ಕೊಡ್ತಿದ್ದಿ ದಯ ಪಂಡ ಒಂಜಿ ವಿಡಿಯೋಡೆ ವ್ಲಾಗ್ಡೆ ಪನ್ಕ ಬಂದು ಟೈಟಲೇ ಪಾರ್ದು ಪಂಡ ಪೂರ ಎಲ್ಲ ಅವು ಏರೆ ಮಾತ ಕ್ವಶನ್ ಉಂಡು ಡೌಟ್ ಉಂಡು ಪೂರ ತೂಪೇರು ಐಕಂದೆ ಯಾನಿನಿ ಕಮ್ಯುನಿಟಿ ಒಂಜಿ ಪೋಲ್ ಮಂತಿದ್ದೆ ನಿಕ್ಲೆಗೆ ನಾ ಪ್ರೊಫೆಷನ್ ಲೈಫ್ದ ಅವ ವೀಡಿಯೋಸು ಅತ್ತು ಪರ್ಸ್ನಲ್ ಪರ್ಸ್ನಲ್ ಲೈಫ್ ದಾವನ ಐಕ್ ಆಲ್ಮೋಸ್ಟ್ ಅದು ಎನ್ನ ಪರ್ಸ್ನಲ್ ಲೈಫ್ ಮ್ಯಾರಿಡ್ ಲೈಫ್ಗೆ ಓಟ್ ಬೈದರು ಐಕ್ 86% ನಮ್ಮ ಎನ್ನ ಮ್ಯಾರಿಡ್ ಲೈಫ್ ಪರ್ಸ್ನಲ್ ಲೈಫ್ಗೆ ಬೈದರು 14% ಪ್ರೊಫೆಷನಲ್ ಲೈಫ್ ಬೈದರು ಅಂಚ ಬಗ್ಗೆ ಆ ಪೋಲು ನಾನು ಡಿಲೀಟ್ ಮಾಡ್ತೆ ಶುರು ಏನು ಹಾಯ್ ಪನ್ಪುನಕ್ಲೆ ರಪಕ್ಕ ಹಾಯ್ ಪಂಡನೆ ದಿಶಾ ಬಂಗೇರ ಆರ್ಲೆ ದಿಶಾ ಬಂಗೇರ ಹಾಯ್ ಎಂಕ್ಲ ಹಾಯ್ ಪನ್ಲೆ ಮಮ್ಮಿ ಇದು ಪಂತಲ್ಗೆ ಸೊ ಹಾಯ್ ದಿಶಾ ಪುಟ್ಟ ಎಂಚೊಲ್ಲರು ಭಾರತಿ ಬಂಗೇರ ಅರ್ನ ಮಮ್ಮಿನ ಬರ್ಡೇಗೆ ಅರೆ ಒಂಜಿ ಮೋಕೆಡ್ ಹಾಯ್ ಪನ್ಲ ರಶ್ಮಿ ಪಂತೇರು ಹ್ಯಾಪಿ ಬರ್ಡೇ ಅಮ್ಮ ಅಂಚೆನೆ ಹಾಯ್ ಅಮ್ಮ ಎಂಚೊಲ್ಲರು ಇರ್ನಲ ಯೋಗಕ್ಷೇಮ ಭಾರತಿಡ ಪನ್ಲೆ ಭಾರತಿ ಕಮೆಂಟೆಡ್ ಪಾಡ್ಲೆ ಅಂಚನೆ ವನಿತಾ ಕರ್ಕೇರ ಹಾಯ್ ವಿದ್ಯಾ ಹಾಯ್ ಜೆಸಿಂತಾ ಮಿನೇಜಸ್ ಹಾಯ್ ಪ್ರತೀಕ್ಷಾ ಪೂಜಾರಿ ಹಾಯ್ ವಾರಿಜಾ ಪೂಜಾರಿ ಹಾಯ್ ಕವಿತಾ ಕವಿ ಅರ್ನ ಅಕ್ಕನ ಜೋಕುಲು
ದೀಪಿಕಾ ತೇಜಸ್ ತೇಜಸ್ವಿನಿ ಮೋಕ್ಷಿತಾ. ಹಾಯ್ ದೀಪಿಕಾ, ಹಾಯ್ ತೇಜಸ್, ಹಾಯ್ ತೇಜಸ್ವಿನಿ, ಹಾಯ್ ಮೋಕ್ಷಿತಾ, ಪೂರ ಜೋಕ್ಲೆಗ್ಲ ಹಾಯ್ ಹಾಯ್ ಹಾಯ್. ಅಂಚನೆ ಕವಿತಾಗ್ಲ ಬಿಗ್ ಹಾಯ್. ಇಡೆಗ್ ಹಾಯ್ ಆಂಡ್ ಪಂಡ ಇನಿತ ವ್ಲಾಗದ ಪೂರ ಹಾಯ್ ಆಂಡ್ ಜೆಸಿಂತ ಮೆಸೇಜಸ್ ಪಾಪ ಸುಮಾರು ದಿನ ಅಂಡ್ ಪಾಂಡದ ಎಂಕ ಮಿಸ್ ಆದಿತ್ತು ನಂಗೆ ಇನಿ ಸಡನ್ ನೆನಪಾಂಡ್ ಅನ್ನ ಕೋಡದ ವಿಡಿಯೋ ಕಮೆಂಟ್ ತೋದು ಅಂಚರ ಪಕ್ಕ ಪನ್ನೊಂದುಲ್ಲೆ ಬೊಕ್ಕ ಹಾಯ್ ಮಮ್ತಾಜ್ ಹರುಣ್. ಕೆಲವರು ಹೆಂಗೆ ಡೈಲಿ ಕಮೆಂಟ್ ಪಾಡುವೇರು ಒಂಜಿ ದಿನ ಮಿಸ್ ಮನ್ಪುಜೆರ್ ಅಕ್ಲೆ ಪುರನ ಲಾಟ್ಸ್ ಆಫ್ ಲವ್. ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷು, ಶಿವು, ಮಮ್ತಾಜ್ ಹರುಣ್, ಬೊಕ್ಕ ವಿಂದ್ಯ, ವಿನಯ, ವೀಣಾ, ಬೊಕ್ಕ ರವೀಶ್ ಎಮ್ಮೆನ್, ಬೊಕ್ಕ ಕೆಲವರು ಉಲ್ಲೇರು ಸಾರಿ ಪೂರ ನೆನಪ ಒಂದಿಜ್ಜಿ ಕೆಲವರು ಉಲ್ಲೇರು. ಚಂದ್ರಕಲಾ ಸಾಲ್ಯಾನ್ ಆರು ಮುಜಿ ಲ್ಯಾಂಗ್ವೇಜ್ ಟೆಂಕ್ ಭಾರಿ ಖುಷಿ ಆಪುನಾರ್ ನಂಗೆ ಮುಜಿ ಲ್ಯಾಂಗ್ವೇಜ್ ಬಗ್ಗೆ ನನ್ನ ತಂಗಿ ಬಂದು ಲೆಪ್ಪುನಾರ್ ಪಂಡ ಆರು ಮಾತ್ರ ಎನ್ನ ಮಲ್ಲ ಅಕ್ಕ ಎಂಕ್ ಅಕ್ಕ ಪಂಡ ಇಷ್ಟದ ಪಂಡ ಎಂಕ ಅಕ್ಕ ಇಜ್ಜಿ ಯಾನೇ ಮಲ್ಲ ಯಾನೇ ಅಕ್ಕ ಯಾನೇ ಮಲ್ಲ ಅಕ್ಕ ಅಂಚೆ ಎಂಕ ಅಕ್ಕ ಪಂಡ ಮಸ್ತ್ ಇಷ್ಟ ಆರು ನನ್ನ ತಂಗಿ ಬಂದು ನನ್ನ ಸ್ವೀಟ್ ಅಕ್ಕ ಚಂದ್ರಕಲಾ ಸಾಲ್ಯಾನ್. ಓಕೆ ಇತ್ತ ಟಾಪಿಕ್ಗೆ ಬರ್ತಾ ಮೂಲ ಮಸ್ತ್ ಸೆಕೆ ಉಂಟು ಕರೆಂಟ್ ಇಜ್ಜಂಡೆ ಕಡೆ ಪಂಡೆ ನಮ್ಮ ಪಿದೈ ಪೋಯ ಗೊಚ್ಚಿ ಮೂಲೆ ಕಂಟಿನ್ಯೂ ಮನ್ಪುಗ ಒಂದು ಸೆಕೆ ಜಾಸ್ತಿ ಇತ್ತನಲ್ಲ ಒಂತೆ ಬ್ರೈಟ್ನೆಸ್ ಎಡ್ಡೆ ಉಂಡು ಮೂಲೆ ಕಂಟಿನ್ಯೂ ಮನ್ಪುಗ ಒಂಚೂರು. ಓಕೆ ಅಲ್ಪರ್ದು ಹಾಲಿಗೆ ಬತ್ತೆ ಪಿದೈ ಬೊಡ್ಚಿ ಬಂದು ಮೂಲು. ಓಕೆ ಗಿರೇಲ್ ತೋಜುಂಡ ಅಲ್ಪಡ್ ಮಾತಕ್ಕೇನು ಒಂಜೆ ಕಾಮೆಂಟ್ಸಿ ಮಾತತ್ತು ಕೆಲವರು ಆಂಡ ದಾದ ಜಾಬ್ ಪೋಪುನಕ್ಕ ಓಡೆ ಬೇಲೆ ಪೋಪರ್ ಇರ್ನ ದಾದ ಬೇಲೆ ಮಲ್ಪರ್ ಇರ್ ವರ್ಕ್ ಮಲ್ಪರ ಇರ್ ಇಲ್ಲಡೆ ಪುನ ಪಂದು. ಸೊ ಎನ್ನ ಪ್ರೊಫೆಷನ್ ಟೀಚಿಂಗ್ ಬೊಕ್ಕ ಐದು ಮಿತ್ ಹೆಂಗ್ ದಾಲ ಪಂಡ್ರಾಪುಜಿ ಸಬ್ಜೆಕ್ಟ್ ಕಂಪ್ಯೂಟರ್ ಬೊಕ್ಕ ನನ್ನ ನಿಕ್ಲು ನನ್ನ ವರ್ಕ್ ಕೆಲವರು ಅವಲ ಪಂತೇರು ಇರ್ನ ವರ್ಕ್ ಪ್ಲೇಸ್ ವೀಡಿಯೋ ಮಲ್ಪ್ಲೆ ಇರ್ನ ಬೇಲೆದಲ್ಪದ ವೀಡಿಯೋ ಮಲ್ಪ್ಲೆ ಅವು ಸರಿಯಾ ತಪ್ಪ ಬಂದು ನಿಕ್ಕುಲೆ ಕ್ವೆಶನ್ ಪರೋಡು ದಯಪಂಡ ಒಂಜಿ ಎನ್ನ ಟೀಚಿಂಗ್ ಅಂದು ನನ್ನ ಇನ್ಸ್ಟಿಟ್ಯೂಟ್ ಏರ್ಲಕ್ಕೆ ಏನು ನೋಡ್ಸಿ ದಯಪಂಡ ಅವು ಎನ್ನ ಪ್ರೊಫೆಷನಲ್ ಲೈಫ್ ಅವೇನು ಇಂಕ್ ಶೇರ್ ಮನ್ಪೆರ ಆಪುಜಿ ಎನ್ನ ಇನ್ಸ್ಟಿಟ್ಯೂಟ್ದ ಪೂರ ಪುದರ್ ಪಂಡ್ರೆ ಆಪುಜಿ ಅವು ಮಾತ ವಿದೌಟ್ ಪರ್ಮಿಷನ್ ಪನ್ಪುಲಕ್ಕೆ ಇಜ್ಜಿ ಅಂಚ ಮಾತ. ಸೊ ಎನ್ನ ಇನ್ಸ್ಟಿಟ್ಯೂಟ್ ಒಂದು ಏರ್ಲಕ್ಕೆ ಏನು ಹೊಡ್ಚಿ ದಯಮಲ್ತದ ಪನ್ನೊಂದುಲ್ಲ ದಯಮಲ್ತದ ಬೊಕ್ಕ ಕೆಲವರು ಅಲ್ತ ವೀಡಿಯೋ ಮಲ್ಪೆ ಅಂತ ಪನ್ಪೇರ ಅವು ಅಕ್ಕುಲೆ ಎನ್ನ ನೋಡ ಅವು ಅಕ್ಕಲು ಪನ್ಪುನ ಏತು ಸರಿ ಪಂದು ಒಂಜಿ ಬೇತೆ ಜಾಬ್ ಆಂಡ್ ಒಂಜಿ ಬೇತೆ ಆಫೀಸ್ ಆಂಡ ಓಕೆ ಮನ್ಪೊಲಿ ಅತ್ತನ ಮನ್ಪುಗ ನಾ ಪಂದೊಂಜಿ ಕ್ವೆಶನ್ ಪಡಲಿ. ಬಟ್ ಯಾನ್ ಟೀಚಿಂಗ್ ಅಂದು ಪಂಡಿ ಬೊಕ್ಕ ಅಲ್ಪಲ ವೀಡಿಯೋ ಮಲ್ಪಲೆ ಪನ್ಪು ನಾವು ಏತು ಸರಿ ಪಂದಿಕ್ಲೆ ನಿಕ್ಕುಲೆ ಎನ್ನೋ ನೋಡು ಎಂಕದಾದ ನಾವು ಅಂಚ ಆಪುಜಿ ದಯಮಲ್ತದ ಸಾರಿ. ಬೊಕ್ಕದಾದ ಪಂಡ ಕೆಲವರು ಕ್ವೆಶನ್ ಉಪ್ಪು ಕಂಪ್ಯೂಟರ್ ಇಂದು ಪಂಡೆಲ್ಲ ಸಬ್ಜೆಕ್ಟ್ ಕೆಲವರು ಕ್ವೆಶನ್ ಉಪ್ಪು ಇರ್ ಸಾರಿದಾಯ ಪಾಡು ಜರು ಬಂದು ಟೀಚರ್ ಆಂಡ ಇರ್ ಸಾರಿದಾಯ ಪಾಡು ಜರಂದು ಟೀಚರ್ ಏನನ್ ಮಿಸ್ ಅಂದು ಪನ್ಪುನೇರ್ದೆ ನನ್ನ ಮ್ಯಾಮ್ ಒಂದು ಪನ್ಪೇರು ಯಾನ್ ಕಂಪ್ಯೂಟರ್ ಮ್ಯಾಮ್ ಬೊಕ್ಕ ಕಂಪ್ಯೂಟರ್ ಮ್ಯಾಮ್ ನಕ್ಲೆ ಸಾರಿ ಕಂಪಲ್ಸರಿ ಇಜ್ಜಿ ಅಂಚ ಪಂದು ತುತ್ತೆರೆ ಬಲ್ಲಿ ಪಂದಿಜ್ಜಿ ಯಾನ್ ದುಂಬಿತ್ತಿನ ಇನ್ಸ್ಟಿಟ್ಯೂಟ್ ಸಾರಿ ಇತ್ತು ಯಾನ್ ಸಾರಿಯೇ ಪಾಡೊಂದಿತ್ತೆ. ಬೊಕ್ಕ ಕೆಲವು ಪಂಡ ಇನ್ಸ್ಟಿಟ್ಯೂಟ್ದ ಮಿತ್ತು ಡಿಪೆಂಡ್ ಕೆಲವು ಇನ್ಸ್ಟಿಟ್ಯೂಟ್ ಸಾರಿ ಪಾಡೋಡೆ ಕಂಪಲ್ಸರಿ ಕೆಲವು ಇನ್ಸ್ಟಿಟ್ಯೂಟ್ ಪಾಡ್ಜಿನಲ್ಲ ಆಪುಂಡು ಎಂಕ್ಲೆಗದಲ್ಲ ಕ್ಲಾಸ್ ಪೋಯರ್ಜಿ ಎಂಕಲ್ನ ಕಂಪ್ಯೂಟರ್ ಸಬ್ಜೆಕ್ಟ್ ಬಂದು ನಮ್ಮ ಮನೆಯಿಂದಕ್ಕೆ ಬರ್ಪೆ. ಬೊಕ್ಕ ದಾದ ಪಂಡ ಈತು ಪನೊಲಿ ನನ್ನ ದಾದ ಪಂಡ್ರೆಂಡು ನನ್ನ ದಾದ ಪಂಡ್ರಿಜ್ಜಿ ಸಾರಿದ ಪಂಡೆ ಇನ್ಸ್ಟಿಟ್ಯೂಟ್ದ ಪಂಡ್ರೆ ಅಪ್ಪನ ವರ್ಕ್ದ ಪಂಡೆ ಇಡೇ ಗಾಂಡು ಹೆಚ್ಚಿನ ಅಂಶ. ಬೊಕ್ಕ ನನ್ನ ಈ ಕ್ವೆಶ್ಚನ್ ಎಂಕ್ ಬರಂದು ಪಂದು ಎನ್ನುವೆ ದಾಯಪಂಡ ಯಾನ್ ಪಂಡ ಇನಿಕ್ ಕೆಲರು ಅವಲ ಪಂಡಿರು ದಾಯಪನೊಂದಿಜ್ಜರ್ ಪಂದು ಒಂಜಿ ವ್ಲಾಗ್ ಒಂಜಿ ಮೂಜಿ ಜಂತ ಕಮೆಂಟ್ ಬತ್ತಿತ್ತು ಲೈಕ್ ಒಂಜೆಟ ನಾನು ಆನ್ಸರ್ ಕೊಡ್ತೆ ಅನ್ನೆತ್ತ ಬಗ್ಗೆ ಒಂಜಿ ವೀಡಿಯೋನೇ ಮನ್ಪಂದು. ಸೊ ಇನಿ ಪನೊಂದುಲ್ಲ ಇನಿ ಮಲ್ತೆ ಮಾತೆರ್ಲ ಅತ್ತ ಮಲ್ತೊಂದು ಬರ್ದೆನ್ನುವೆ ನಮ್ಮ ಪಂಡ 70% ಜನಕ್ಲೆ ಗೊತ್ತಿಪ್ಪು ಕೆಲವರು ಕಮೆಂಟೇ ಪಾರ್ದಿಪ್ಪರು ಇರು ಓಲ್ ಟೀಚ್ ಮಲ್ಪು ನೈಟೇ ಕೆಲವರು ಗೊತ್ತಾವು ಬೊಕ್ಕ ಏತೋ ವೀಡಿಯೋಡು ಎನ್ನ ಸ್ಟೂಡೆಂಟ್ಸ್ ಅಂತ ಪನ್ನಾಗ ಕೆಲವರು ಅಂಚ ಥಿಂಕ್ ಮಂತುಪ್ಪೇರು ಕೆಲವರು ಸ್ಕಿಪ್ಪು ಮಂತು ತೂಪುನಕ್ಲಿಗೆ ಅವು ಏನು ಸ್ಟೂಡೆಂಟ್ ಅಂತ ಪಂಡಲ ಅರ್ಥ ಅಬ್ಜಿ ಅನ್ ಓವು ಪಂಡಲ ಅರ್ಥ ಅಬ್ದೆ ಪಂಡ ಅವು ತೂದೇ ಉಪ್ಪುಜರು ಪೊಕ್ಕಡೊಂಜಿ ಕಮೆಂಟ್ ಪಾಡು ಇರು ಓಲ್ ಬೆಲೆ ಪೋಪು ನಿರ್ದಾದ ಒಂಜಿ ಒಲ ಸೀನ್ ತೂದಿಪ್ಪೇರು ಒಂಜೆ ಯಾನ್ ಪಿದಾರ್ದು ಪೋಪುನ ತೂದಿಪ್ಪೇರು ಅತ್ತ ನಾನು ಟಿಫಿನ್ ಪಾಡ್ನ ತೂದಿಪ್ಪೇರು ಆಯ್ತ ಮಿತ್ತರು ಕ್ವೆಶನ್ ಪಾಡ್ದು ಉಪ್ಪೇರು ಕಮೆಂಟ್ ಪಾಡ್ದು ಬಿಟ್ಪೇರು.
ಅವುಲು ವೀಡಿಯೋ ತೂಪುಜಿ ಯಾನ್ ಅಂಚಿನ ಕಮೆಂಟ್ ಲೈಕ್ ಕೊರಲ್ಲ ಮನಸ್ಸು ಬರ್ಪುಜಿ ದಯಪಂಡ ಆ ವೀಡಿಯೋಡೆ ಐತ ಬಗ್ಗೆ ಇತ್ತದಲ್ಲ ಕೂಡಲ ಕಮೆಂಟ್ ಪಾಡುವೆರತ ಬಂದು ಅವಳು ಒಂಜಿ ದಾದಂದು ನೋಡಿ ಅನ್ನು ಒಂಜಿ ಕೇನು ನಂಚನೆ ಕೇನು ಒಂಜಿ ಮನಸ್ಸು ಬರ್ಪುಂಡು ಕೊರ್ಕ ಬಂದು ಬಟ್ ಅಕಲ ಕ್ವಶನೇ ಅಂಚೊಪ್ಪುಂಡು ಮನಸ್ಸೇ ಬರ್ಪುಜಿ ಕೊರಿಯರೆ ಸೊ ಇನಿ ನನ್ನ ಕ್ವಶನ್ ಏರ್ನೆಲ್ಲ ಬರಂದು ಬಂದೇನು ನೈಕಿನಿ ಡೀಟೇಲ್ ಅದು ಪಂಡಿನಿ ಓಕೆ ನನ್ನ ಹಾಯ್ ಪಂಡಕ್ಲೆ ಪೂರ ಹಾಯ್ ಪಂಡದಾಂಡು ಓಕೆ ಮಾತೆರ್ಲ ಕಮೆಂಟ್ ಮನ್ಪನಾಗ್ಲು ನಾನು ಏರ್ಲ ಈ ಕ್ವೆಶನ್ಗೆ ಏನಾಯರು ಓಕೆ ಅಂಚೆನೆ ಲವ್ಲಿ ಕಮೆಂಟ್ಸ್ ಪಾಡ್ನಾಗ್ಲು ಏಪಲ ಪಾಡೊಂದಿಪ್ಲೆ ಈ ವ್ಲಾಗ್ನು ಇಡೆಗು ಮುಗಿಪ್ಪೆ ಪಂದ್ಯಾನ ಎನ್ನೊಂದುಲ್ಲೆ ಗೊತ್ತುಜಿ ಕಂಟಿನ್ಯೂ ಮನ್ಪುನಾಡ ಕಾಣೆ ಮನ್ಪೆ ಓಕೆ ತಿಕ್ಕಗ ನಾನು ನೆಕ್ಸ್ಟ್ ದ ವೀಡಿಯೋ ಅಡಿಮುಟ್ಟ ಕಾಳ್ತಿದ್ದುಪ್ಲೆ ಯಾನ್ಲ ಕಾಪ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ನೈಟ್.